ಯಾರಂದೆ ಯಾರು ಎಂತುಳ್ಳಾರು ಎಂಟು ಸಾರುಲ್ಲ ನಿಗಳು ಎಂತುಳ್ಳಾರು ಲೈಕ್ ಮನ್ಪ್ಲೆ ಇಷ್ಟ ಅಣ್ಣಲ್ಲ ಅಲ್ಲೇ ಇಷ್ಟ ಲೈಕ್ ಮನ್ಪ್ಲೆ ಇಷ್ಟ ಅಂದ್ರೆ ಲೈಕ್ ಶೇರ್ ಮನ್ಪ್ಲೆ ಬಕ್ಕರೆ ಅನ್ನೆ ಆಯ್ತು ಬರ್ತೇನೆ ಬಲೆ ಆರು ಪಾತಿರಂದು ಹಾಯ್ ಹಲೋ ಏನು ಚೊಲ್ಲರು ಮಾಡ್ತಿರಲ್ಲ ಇಂಕ್ಲ ಮಸ್ತ್ ಹುಷಾರಿಲ್ಲ ಇನ್ನು ದಾದ ಗೇಮ್ ಪಂಡ ತಲೆ ಮೂತಲೆ ಲಿಂಬೆದ ಪುಳಿ ಉಂಡು ಲಿಂಬೆ ಪುಳಿ ಚಮಚ ಮಾತಾಡು ಸಾರಿ ಕರೆಕ್ಟ್ ತು ಚಪ್ಪಲ್ಲಿ ನಂಗೆ ಬರ್ಪನ ಅಡ್ಡು ಒಟ್ಟು ಬರ್ಪನ ಅಂಚೇರ್ದು ಬಲ್ಲೆ ಅತ್ತ ಇವರು ಫಸ್ಟ್ ಪನ್ಪ್ಯಾನ್ 2 ಜನ ಬರ್ರ ಇಂಚ ಬತ್ತಂದೆ ಲಿಂಬೆ ಪುಳಿ ಗೊತ್ತಾಗದ ಫಸ್ಟ್ ಬತ್ನಾಗ್ಲಿ ಏನು ಪ್ರೈಸ್ ಫಸ್ಟ್ ಬತ್ನಾಗ 500 ರೂಪಾಯಿ ಸೆಕೆಂಡ್ ಬತ್ನಾಗ್ಲಿ 100 ರೂಪಾಯಿ ಜಾನಲ್ಲ 1000 ಅಂತಾರ ನಿನ್ನೆ ಅಲ್ಲ ಅರ್ಪಿದಾಡ್ಯಾರ ಇಲ್ಲಪ್ಪು ಅರ್ ಚುರ್ಕಾಯರು 500 ಅನ್ನ ಚುರ್ಕಾತೀರಿ ಇನ್ನು ಅಂಚರು 500 ಅರ್ನ ಅಂಚರು ಖರ್ಚಾತನತ ಮುಲ್ರಡ್ಡ ಗ್ಲಾಸ್ ಉಂಡು ಸರಿ ತಿರ್ತು ಬಾಡ್ರಿ ಅಜ್ಜಿ ಗ್ಲಾಸ್ಗೆ ಒಂದು ಇಂಚನೆ ತಿರ್ತು ಬಿಡೋಡು ಚಮಚ ಇಟ್ಟು ಬಿಡೋಡು ಬಲೆ ಫೈಲ್ ಫಸ್ಟ್ ಇರ್ಸೋತೇರು ಇರೆಂಚಿನ ఇంకా మళ్ళీ పులి కొట్టాలి చేంజ్ అల్ప పులి చేంజ్ అనుకో అరే మల్ల పులి అండికే మంచి చెప్పడం ಆರೋಗ್ಯತೆ ಮಲ್ಲ ಪುಲಿ ಆಣಿಗೆ ಅದಕ್ಕೆ ಎಲ್ಲೇ ಪುಲಿ ಇಟ್ಟು ಫಸ್ಟ್ ಹಾಕ್ಬೇಕು ಅದಕ್ಕೆ ಹೆಂಗೆ ನಡೆದಂದ್ರೆ ಬರಡಿ ಒಟ್ಟುಗಾರ ವೀಡಿಯೋದಾರ ಸರಿ ಇಜ್ಜೇರು ಅಡೆ ಪೊಲೆ ಯಾರ ಸ್ಟಾರ್ಟ್ ಏ ಪಂತಜ್ಜಿ ಮಾರ ಓಯ್ ಇದು ಅರ್ಜೆಂಟ್ ತಾನೆ ಉಳಿದೀವಲ್ಲೇ ಬೇಗ ಸ್ಟಾರ್ಟ್ ಬಲೆ ಎಂಚಿನ ಅಂಡ ಬಲೆ ಆತಜ್ಗೆ ಅಂತು ಫಸ್ಟ್ ಅರಸೋತಿ ఊరిలో ఒక్క కబ్బి ఊరిని అలా అంటే ఊరినా కబ్బి ఊరిని 2 నెలలు ಆಮೇಲೆ ತುರಕ್ಕ ಬರ್ತಿರಲ್ಲ ಅಲ್ಲ ದೊಡ್ಡ ಪಾಲೆ ಬತ್ತಂಬತ್ತರ ಅಂದು ಪಾಲೆ ಬತ್ತಾತ್ತಾರೆ ಅಂದೆ ಎಡ್ಡ ಅಂಡ್ ಬೆಲೆ ಬೆಲೆ ಅಂದೆ ಎಂಕೀರ್ ಪಾಲೆ ಮಲ್ಪರತ್ತೆ ಐತೊಂದು ವಿಡಿಯೋ ಓಡಿತ್ತುಂಡು ಈರೇಪ ನನ್ನ ಪಾಲೆ ಮಲ್ಪರು ಅಂದೆ ಎಲ್ಲ ಉಳ್ಳಾರ ಏತ್ ಪಡ್ತುಳ್ಳಾರು ಇಲ್ಲಡು ಯಾನು ಈರ್ ಏತ್ ಪಡ್ತುಳ್ಳಾರ ಬರ್ಪೇನ ಬರ್ಪಾರೆ ಅಂದೆ ಏನಂತ ಕಲ್ಲು ಉಂಡು ಉಂಡು ಮರ್ದು ಅಂತನದ್ದೇ ಉಂಡು ಇರ್ ಒಲ್ತು ಪಾಲೆ ಕೊನಪ್ಪುನ ಅಂದೆ ಏತಿನದ ತೊಂಬರ್ ಪಾಲೆ ಮಲ್ಪರ ಆತು ಪಾಲೆ ಮಲ್ಪರ ಆತು ಪಾಲೆ ಮಲ್ಪರತೆ 35 ಅಂಚತ್ತಿಗೆ ಇದು 4-5 ಪಾಲೆ ಉಂಟತೆ ಒಂಜೆ ದಿನ ಮಲ್ಪರೆ ಆತು ಟೈಮ್ ಇತ್ಲಗ ಅಂದೆ ಏರೆ ಮತ್ತೆ ಕೊರೊಂದು ಬರ್ತಾರೆ ಪಾಲೆ ಅಂದೆ ಪಾಲೆ ಶೋಕುಂಡು ಮೇರೇನ ಏ ಬಾಲೆದು ಆಯಲ್ಲ ತರಕದಿ ಒಂದು ಅಡಿಗೆ ಬ್ರಾಂಡಿ ಅಂದೆ
ಹಾಂ ಹಾಂ ಅವು ಹೆಂಗೆ ಫಣರವನ್ನ ಏನಿತ್ತು ಅಂದೆ ಯಾನವರ ಬರ್ಪ ನೆನ್ನೆ ಗೋಡೆ ಮೀನು ಇವರ ಇಪ್ಪು ಜರ ತೀರ್ ಅಂಚ ಬತ್ತಿಜಿ ಅಂದೆ ಹಾಂ ಬೊಕ್ಕ ಯಾನು ಒರಂಗು ವಿನಾರ್ ಬಂದಿರಡು ಮುಂದಿನ ನಾನು ಬಂದೆ ಹಾಂ ಬೊಕ್ಕ ಹಾಲೆ ಐದು ಕಟ್ಟಿನಿ ಅಂದೆ ಅಂಥದ್ದು ನಾನು ಇಲ್ಲಡು ಉಳ್ಳೆ ಹಾಂ ಲಡ್ಡು ಕೂಡ ರಟಿಪ್ಪಾಡು ಒಂದಿದ್ದು ದುಡ್ಡು ಕೊರೆ ಅಂತಂದೆ ಇಪ್ಪಡು ಮಾಡ್ಕೊಂಡು ಅಟ್ಟಿ ದುಡ್ಡು ಕೊರೆ ಅಂದು ಯಾನ್ ಬೇಲೆ ಒಪ್ಪುಜಿನ ಗೊತ್ತುನದೆ ಯಾನಿತ್ತ ಪಾಲದಿ ಅಂದ್ರೆ ಓಡೆ ಒಪ್ಪುನು ಪಾಲದಿ ಇನ್ನರು ಆರೈತೆ ಪಾಲೆ ಒಪ್ಪುನ ಇನಿ ಕಟ್ಟಿನಿ ಇನಿ ಕಟ್ಟಿನೇನೆ ಹಿಂದಿ ಇನಿ ಕಟ್ಟಿನಿ ಹಾಂ ಡೊಂಬುದಿಂದ ಅವಟ ಇದ್ದೆ ಬರಾಜಿಂದ ನಾನು ಅಲ್ಲಿ ಬೆಂದ್ರದಲ್ದು ಅಲ್ಲಿ ಬಕ್ಕ ದುಂಬುಡ್ದು ಏನಂತ ಬರ್ಸದ ಪನಾರ ಹಬ್ಬಜದೆ ಏತು ಬರ್ತು ಬರ್ಸ ಬರ್ಪುಂದು ಪನಾರ ಹಬ್ಬ ಮುಪ್ಪತ್ತೈದು 70 ಹಾಕು